इथे इंकल टेंपल पोंदुला राहुल पोसा ड्रेस तुले राहुल तोच पालगे पोसा ड्रेस विषय पंड निधि अಕ್ಕ ಗೊತ್ತಿಬ್ಬನಿಕ್ಲೆ ಫಾರಿನ್ ದಾಕ ಇಂಕ ಸ್ಮೂತ್ಲಿಂಗ್ ಮನ್ಪೈನಾರ ಇಂಕ್ಲೆ ಮಸ್ತ್ ಹೆಲ್ಪ್ ಆದಿನ ಅಕ್ಕ ಆರು ಊರಿಗೆ ಬೈದಿರ್ ಗೊತ್ತಾ ಶಾಕ್ ಆನಿಕ್ಲೆ ಪಂತಿ ಜಾತ ರಾಲ್ ಜಿಂಪು ಒಂದಿಲ್ಲೆ ಕಾರಣ ಮೇಯ್ತುಲೆ ಎಂಚಿತ್ತಿನ ಎಂಚಾತಿದುಲೆ ಸೊ ಗೈಸ್ ಪಿದರ್ ದಾಂಡು ಸಿಂಪಲ್ ಆಗಿ ಪಿದರ್ಡಿದೆ ಪಂಡ ಐಟಮ್ಸ್ ಕೊನೆರುಂಡು ಅಂದ್ರೆ ಗಿಫ್ಟ್ ಬೊಕ ಗೇಮ್ಸ್ ಐಟಮ್ಸ್ ಗೈಸ್ మీరు ಬರತಿರು ಜೊತನ್ ಬತ್ತಿರು ಹಾಯ್ ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್ ಆಲ್ಸೋ ಇನ್ನಿತ ವ್ಲಾಗ್ ದಾದ ಬಂದು ಕೆಣನಿಕ್ಲೆ ಮಾತಿರೆಗ್ಲ ಗೊತ್ತುಂಡು ಇನಿ ರಾಹುಲ್ನ ಬರ್ತಡೆ ದಾಲ ಸೆಲೆಬ್ರೇಷನ್ ಇಂಚಿನಲ್ಲಿ ಇಜ್ಜಿ ಆಗ್ಲಿ ಸ್ಟೇಜ್ ಕೇಕ್ ಕಟ್ಟಿಂಗ್ ಮಾತ ಅಂಚ ಇತ್ತೆ ಇಂಕಲ್ ಟೆಂಪಲ್ ಪೋಂದುಲ್ಲ ರಾಹುಲ್ನ ಹೊಸ ಡ್ರೆಸ್ ತುಲೆ ರಾಹುಲ್ ತೋಚ್ ಪಾಲಗೆ ಹೊಸ ಡ್ರೆಸ್ ದೇ ಸೊ ಇನ್ನು ಬಾರಿ ಮಂಗಡ ಒಂಚೂರು ಬರ್ತದೆ ಬ್ಲಾಗ್ ಜಾಸ್ತಿ ಪಾಡುದು ಆಗ್ಲಿ ಸ್ಟೇಜಿ ಅವಾಗ ಕೇಕ್ ಕಟ್ಟಿಂಗ್ ಮಾತ್ರ ಆಗಿಸ್ತೇ ದಾಲ ಇಜ್ಜಿ ಇದು ಟೆಂಪಲ್ ಪೋದು ಅಲ್ತಿರ್ದು ಒಂದು ಟೀ ಶರ್ಟ್ ದಪ್ಪರ ಪೋರು ಬಾಬಿ ಫ್ಯಾಷನ್ಗೆ ಬೊಕ್ಕ ಎಂಕಿನಿ ಹೋಸ್ಟಿಂಗ್ ಉಂಡು ಉಪ್ಪಿನ ಅಂಗಡಿಡು ಅಂಚ ಆಯ್ಕೆ ಒಂಚೂರು ಪ್ರಿಪರೇಷನ್ ದಪ್ಪರ ಒಂದು ಗಿಫ್ಟ್ ಮಾತ ಅವಾಗ ಬ್ಯಾಂಕ್ ಪೋಯರುಂಡು ಒಂಜನ ಪಾಸ್ಬುಕ್ ಮಿಸ್ ಆದ ಅಂಚ ಮನ್ಪಾಯರೆ ಸೊ ತೂಕ ಏನು ಎನ್ನೆರಡು ಸಾಧ್ಯ ಅನ್ನೋದು ಕ್ಲಿಪ್ ಕ್ಯಾಚ್ ಮನ್ಪಾಯ ಬಲ್ರಮ್ಮ ಟೆಂಪಲ್ ಪೊಕ್ಕ ಟೆಂಪಲ್ ಓಪನ್ ಕೆಂಡ ಸೋಮೇಶ್ವರ ಟೆಂಪಲ್ ಸಿಂಕಲ ಹೋಟೆಲ್ ಮಾತ ಹೋದು ಬತ್ತ ಸಾರಿ ದೇವಸ್ಥಾನಕ್ಕೆ ಬತ್ತ ಮಂಡ್ಯದ ಗಿರ್ಮಿಟ್ಲಾಗ ಆತಂಡು ಅನ್ಕೊಂತ ಒಂದು ನಿಮಿಷ ಇತ್ತೇನೆ ಲೇಟ್ ಆಂಡು ಮಾತ್ರ ಬಂದಾಗ ವಿಷಯದ ಪಂಡ ನಿಧಿ ಅಕ್ಕ ಗೊತ್ತಿಬ್ಬನಿಕ್ಲೆ ಫಾರಿನ್ ದಾಕ ಇಂಕ ಸ್ಮೂತ್ಲಿಂಗ್ ಮನ್ಪೈನಾರ ಇಂಕ್ಲೆ ಮಸ್ತ್ ಹೆಲ್ಪ್ ಆದಿನ ಅಕ್ಕ ಆರು ಊರಿಗೆ ಬೈದಿರ್ ಗೊತ್ತಾ ಎಂಕ್ 25 ತಾರೀಕು ಬರ್ಕೊಂಡು ಬಂದು ಸುಳ್ಳು ಬಂದಿತ್ತಿರಾರು ಎಂಕಲ್ ರೋಡ್ 2 ಜನ ಪಾತಿರು ಒಂದು ಇಂಚ ದೇವಸ್ಥಾನ ಬಂದಾಗ ಒಂಜಿ ಕಾರ್ ನಡು ಉಂಟುಂಡು ಐದೊಂಜಿ ಮೇ ಏರ ವೀಡಿಯೋ ಪುನಃ ತುಯ್ಯಗೆ ಹೆಂಗೆ ಶಾಕ್ ಆಡೋರ್ಗೆ ತೂದು ಗೊತ್ತಂಡು ಏರು ಮಾರ್ರೆ ಅವ ಅಕ್ಕ ವೀಡಿಯೋ ಬಂದಿರಲ್ಲ ಕ್ಲಿಪ್ಪಕ್ಕೆ ಏನು ತುಕ್ಕನಂತ ನೆಕ್ಸ್ಟ್ ಪಾಡುವೇನೆ ಎಂಕು ಶಾಕ್ ಕನ್ನಡ ಮಾತ ನೀರು ಬೈದು ಅನ್ಎಕ್ಸ್ಪೆಕ್ಟೆಡ್ ಖುಷಿ ಅಂತು ಎಂಕೆ ಇದು ದೇವಸ್ಥಾನ ರೀಚ್ ಆಯ ನಾನು ಬೊಕ್ಕ ಆಂಡ ವಿಡಿಯೋ ಮನ್ಪೆ ದೇವಸ್ಥಾನ ವಿಡಿಯೋ ಮನ್ಪರೆ ಬಲ್ಲಿ ಆಯ್ತು ಬೊಕ್ಕ ಪೈ ದೊಂಬುಂಡು ಕಂಡಪಟ್ಟೆ ದೇವಸ್ಥಾನ ಸೋಮೇಶ್ವರ ಎಂಕ್ಲ ಊರ್ದ ಗ್ರಾಮದೇವಿರ್ ಸೊ ಗೈಸ್ ಇಂಕ ಸೋಮೇಶ್ವರಡುಲ್ಲ ಇದು ಮುಲ್ಪ ಪರಶುರಾಮನ ಮುಟ್ಟದಲ್ಪುಲ್ಲ ಮುಲು ಸಮುದ್ರ ತೂನಗುಣತ್ತೆ ಪೋಡಿಗೆ ನಾಪುಂಡು ಅಪ್ಪನ ಆತು ಮಲ್ಲ ಆತುಂಡು ದುಂಬೇತಿ ಎಲ್ಲಿತ್ತು ನನಗೆ ಎಲ್ಲಿ ಪುನಃ ಮಾತ ಮಸ್ತ್ ಸರಿ ಬರೋದು ಅಮ್ಮನೊಟ್ಟಿಗೆ ಮಾತ ಮುಲ್ಪ ಪಾದ ಮಾತ ಮುತ್ತುದು ಪೋತುಂಡು ಆಲ್ಮೋಸ್ಟ್ ಇರೋದು ಅಲ್ಲಿ ಒಂಥರ ಮುಲ್ ಗಾಳಿ ಮಾತ ಬಂದು ಖುಷಿ ಇಲ್ಲ ಅಪ್ಪನ ಫೋಟೋಗ್ರಾಫಿ ಅವನು ರಾಹುಲು ಹಿಡಿ ಬರೋದು ಸುಮಾರು ವರ್ಷನೇ ಅಂಡ ಅಪ್ಪಗೌರ ಹೊರದನ್ನ ಬೈದಿನಿ ತಪ್ಪ ತೀರಿ ಪೊಕ್ಕರದನ್ನ ಅದ ಅನ್ಸ ತುಕ್ಕ ನನ್ನ ಪಿದಾಡನ್ನು ಮುಲ್ತುರ್ದು ಒಕ್ಕಂತ ವಿಡಿಯೋ ಹಬ್ಬ ಬಚ್ಚಿನ ಗೈಸ್ ಖುಷಿ ಹಂಚಿನ ಬಂಡ ದೇವಸ್ಥಾನ ಕೈ ಮುಗಿದು ಮಾತಾಂಡ್ ಸೀಟಿ ಮನ್ಪರೆ ಅಜ್ಜಿ ಪಣ 12 ಗಂಟೆದ ಇಲ್ಲಿ ಬನ್ನ ಲೇಟ್ ಅಂಚೂರು 12 ಗಂಟೆದ ಹಾಕುವೆ ಆಲ ಜದಿತ್ತೆ ಕೋಡೆ ಚೊಪ್ಪಿನ ಲೇಟ್ ಆದಿತ್ತು ಕರೆಂಟ್ ಇಜ್ಜಿ ಗಡಿ ಕರೆಂಟ್ ಕೂತ್ಕೊಂಡು ಅಂಚ ಇತ್ತೆ ಪೋಂದಿಲ್ಲ ನನ್ನ ಮುಲ್ತುರ್ದು ಹೆಂಗಿತ್ತೆ 99 ಫ್ಯಾಕ್ಟ್ರಿ ಔಟ್ಲೆಟಿಗೆ ಪೋಯರುಂಡು ಅಲ್ಪ ಗಿಫ್ಟ್ ತೊಂದು ಪ್ಯಾಕ್ ಮನ್ಪಾದು ಅಲ್ಪ ಕಾಯ ಕೊಂಚ ಟೀ ಶರ್ಟ್ ತೆಪ್ಪರ ಪೋಯರುಂಡು ಜಿಮ್ಮಿಗೆ ಆನಿಕ್ಲೆ ಪಂತಿ ಜಾತ ರಾವ್ ಜಿಮ್ ಪೋಂದಿಲ್ಲೆ ಕಾಯನ ಮೇಯ್ತುಲೆ ಎಂಚಿತ್ತಿನ ಎಂಚಾತಿದುಲೆ ಫುಲ್ ಬಾಡಿ ಬಿಲ್ಡರ್ ಎಂಕ ನನ್ನ ಟೆನ್ಷನ್ ಇಜ್ಜಿ ಎಂಕೊಂಜಿ ದಾದ ಮನ್ಪನು ಬಾಡಿ ಗಾರ್ಡ್ ತಿಕ್ಕಿದ್ದಾರೆ ಒಟ್ಟಿಗೆ ಆಯ್ನ ತೂನಗನೆ ಪೋಡಿವೇರು ಮಾತ ಆಯ್ನ ತೂನಗನೆ ಪೋಡಿವೇರು ಗೈಸ್ ಆಯ್ನ ಡ್ರೆಸ್ ಚೇಂಜ್ ಉಂಟು ಬಂದು ಮಲ್ಲೆ ಗೈಸ್ ಮ್ಯಾಕ್ಸ್
ಆಗ ಕಲರ್ ಇಜ್ಜಾಣ ಅದು ದುಂಬುಲ್ಲ ಗ್ರೀನ್ ಎತ್ತಿನ ಎಂಕಲ್ ಓ ಹಿತ್ತುಂಡು ಅಬ್ಬಾ ಪಚ್ಚಿಂಡು ನಡದೊಂದು ಪುನಃ ಪಾತ್ರೆ ಎಲ್ಲ ಪೂಜೆ ಸೆಂಕಿ ಬರ್ಪು ತೋರದ ಹಂಚ ನಾಯಿ ಯಾವ ಈ ಲಾತಿ ಬೊಡ್ಡಿ ಶ್ರೇ ಗುಜುಗುಂಟಿ ಹಂಚ ಪೋಂದಿಲ್ಲ ಮಸ್ತ್ ಡೌನ್ ಆತನ ವ್ಯೂಸ್ ದಾದನ ಗೊತ್ತುಜ್ಜಿ ಎನ್ನಿಡ್ದಾಪನ ಟ್ರೈ ಏನು ಮಂತೊಂದಿಲ್ಲ ಬೆಸ್ಟ್ ಕಂಟೆಂಟ್ ಕೊರ ಟ್ರೈ ಮಂತೊಂದಿಲ್ಲ ವಿದೌಟ್ ಕಂಟೆಂಟ್ ಪಾಡ್ನ ತೂಪಾರೆ ವಿತ್ ಕಂಟೆಂಟ್ ಪಾಡ್ನ ತೂಪು ಸರ್ ಇದು ಮುರಣಿದ ಮಾತಾಡ್ಡೆ ಕಂಟೆಂಟ್ ಇತ್ತಿನ ಬ್ಲಾಗ್ ಕಾಮಿಡಿ ಮಾತಾ ಗೊತ್ತುಜ್ಜಿ ದಾನೆ ಅಂದೆ ತುಕ ಗ್ರೋ ಆಪುಂಡು ನಮ್ಮ ಪ್ರಯತ್ನ ನಮ್ಮ ಮನ್ಪೋಡು ಪೋಯ್ ನಮ್ಮ ಇಕ್ಲ ಸೋಮೇಶ್ವರದ್ದು ಪಿದಾರ್ದು ಎಂಗ್ಲೆಗ್ ತೊಕೊಟ್ಟಿಗೂ ಪೋಯಿರುತ್ತೆ ನಂಚ ಅದು ಬಸ್ಗೆ ವೆಯ್ಟ್ ಮಂತ ಬಸ್ ದಿಕ್ಕಿಜ್ ಎಂಗ್ಲೆಗ್ ಕಾತು ಸಾಕಣ್ಣ ಟೈಮಿಂಗ್ ದ ಬಸ್ ಅಂಚ ಅದು ರಿಕ್ಷಾ ಎತ್ತಂಡು ರಿಕ್ಷಾದ ಪಂಡ ತೊಕೊಟ್ಟಿಗೂ ಪೋಯಿರೋಂಡು ಬಂದು ಅಂಚ ಆಲ್ತರ್ದು ರಿಕ್ಷಾಡ್ ತೊಕೊಟ್ಟು ಮುಟ್ಟ ಪೋದು ಅಲ್ಪಡ್ದು ಬುಕ್ಕ ಶಾಪಿಂಗ್ ಮತ್ತು ಮಂದ ಎಂಕಲ್ ಆಯ್ತ ವೀಡಿಯೋಸ್ ಮಂದಿ ಸ್ವಲ್ಪ ಅಲೌಡ್ ಇಜ್ಜಿ ನಾನು ನೆಕ್ಸ್ಟ್ ಉಪ್ಪಿನಂಗಡಿಗೆ ಪೋಪಿನ ಬ್ಲಾಗ್ ತೊಲೆ ನಿಕಲ್ ಸೊ ಗೈಸ್ ಇತ್ತು ಎಲ್ಲಡೆ ಬತ್ತಾಂಡೆ ದೇವಸ್ಥಾನದ ಕಡೆ ಹೆಣ್ಣು ಮಂತಿದ್ದೆ ಬ್ಲಾಗ್ ಇಲ್ಲಡೆ ಬರ್ತಿದ್ದು ಪಂಡ ಐದು ದುಂಬು 99 ಫ್ಯಾಕ್ಟ್ರಿ ಔಟ್ಲೆಟ್ಗೆ ಹೋದಿತ್ತೆ ಪಂಡ ಇನ್ನಿತ ಈವೆಂಟ್ ಗಿಫ್ಟ್ ಎಣ್ಣೆ ಕಂಡ್ರೆ ಬಂದಿತ್ತೆ ನಂಚದ ಅಡೆ ಪೋದು ಅವಳು ಕೆಲವೊಂದು ಐಟಮ್ಸ್ ತೊಂದು ಅಂಚಿನ ಇಲ್ಲ ಒಂಚೂರು ಐಟಮ್ಸ್ ಆಡಿತ್ತಂಡು ಸಪ್ರೇಟ್ ಬಿಲ್ ಮನ್ಪಾದು ರಿಕ್ಷಾ ಲೆಪ್ಟ ಅದು ಅವೇನಾಯ್ತು ಪಾಡ್ಪಾದು ಪ್ಯಾಕ್ ಮನ್ಪಾದು ಬಂದಾಗ ಸಾಕಾಣಿತೆ ಬತ್ತಿನಾತ್ರೆ ರಪ್ಪ ಚೇಂಜ್ ಮಂತೆ ಏನು ಕರೆಂಟ್ ಇಜ್ಜಿಲ್ಲಡು ಮೇನ್ ಅದು ಕಿರಿಕಿರಿ ಅವನಿಡ್ತಾರೆ ರಪ್ಪ ಪಿದಾರ್ದು ಪೋಪುನಿ ಅದೇ ಪಂಡ ಇಂಕ 1.5 ಗಂಟೆ ಜರ್ನಿ ಉಂಟು 1.5 ಗಂಟೆ ಪಂಡ ಆಯ್ತು ಬಯ್ಯದ ಬ್ಲಾಕ್ ಮತ್ತೆ ಸೇರಿದ್ರೆ 2 ಗಂಟೆ ಆಪನಂತೂ ಗ್ಯಾರಂಟಿ 6 ಗಂಟೆಗೆ ರೀಚ್ ಆದ್ರೆ ಪಂತೀರ ನಾ ಜರಿ 7 ಗಂಟೆ ದೂರ ರೀಚ್ ಆಪೇಡೆಗೆ ಪಂಡ 5 ಗಂಟೆಗೆ ಬಸ್ ಕುಲ್ದಾ ಓಡು 5 ಗಂಟೆಗೆ ಬಸ್ ಕುಲ್ದಾ ಪೂಜಿ 4:45 ಮೂಲ ಅಂಡ್ ಏನು 5 ಗಂಟೆಗೆ ಬಸ್ ಕುಲನು ಉಪ್ಪ ರಪ್ಪ ಪಿದಾಡುತ್ತೆ ಪಿದಾರ್ದ ಆಗ್ಬೇಕೈತೆ ನಿಕ್ಲಿಗೆ ಅಂತ ಬ್ಲಾಗ್ ಮನ್ಪಿ ನಾನು ಸೊ ಗೈಸ್ ಪಿದಾರ್ದಾಂಡು ಸಿಂಪಲ್ ಅದು ಪಿದಾಡಿದೆ ಪಂಡ ಐಟಮ್ಸ್ ಕೊನೆರುಂಡು ಅಂದರೆ ಗಿಫ್ಟ್ ಬೊಕ್ಕ ಗೇಮ್ಸ್ ಐಟಮ್ಸ್ ಇರುವರ್ದು ಜಾಸ್ತಿ ಗಿಫ್ಟ್ಸ್ ಉಂಡು ಮಾಡಿ ಪೌಡ್ರ್ ಜಾಸ್ತಿ ಅಂಡ ಅವು ಲೈಟ್ ಡಿಫೆಕ್ಟ್ ಕಂಚ ತೋಜನು ಮುಗ್ಗಲು ಆತನು ಫುಲ್ ಪೋಡಿಗೆ ಒಂದು ಬರ್ಸಾರ್ಪುಣ್ಣ ತೋಜಟ್ಟೆ ಒಂಜಿ ಜಾಗ್ರತೆ ಕೊಂಚ ಕೊಡೆಕೊನೊಬ್ಬೆ ಹಾಯ್ ಬೊಕ್ಕ ಓಲ್ ಪಂಡ ರಾಮ ಕುಂಚದ ಫಂಕ್ಷನ್ ಇದೆ ಒಯ್ಕ್ಲ ಪಿದಾಡುವ ಲೇಟ್ ಆತಂಡು ಅಂಚ ನನ್ನ ಬಸ್ ಟ್ರಿಪ್ ಮನೆಗೆ ಬ್ಲಾಗ್ ಪೊಂಪೆಲ್ಲಿಡ್ದು ಎಂಕ್ 1.5 ಗಂಟೆ ಕಾತಿ ಬೊಕ್ಕ ಉಬಾರ್ದ ಬಸ್ ತಿಕ್ಕಂಡು ಎಂಚಲ 111 ಪೋಯ ಬಯ್ಯದ ಪುಡ್ತು ರಶ್ ಇಪ್ಪುಂಡು ಉಬಾರ್ ಎತ್ತನಾಗ ಮಾತ್ರ ಯಾನು 8 ಗಂಟೆ ಆದಿತ್ತು 7:30 ಗಂಟೆ ಆದಿತ್ತಂಡು 7:30 ಗಂಟೆ ಬೊಕ್ಕ ಎಂಕ್ ಈವೆಂಟ್ ಪಂತಿನಾರ ಆ ಈವೆಂಟ್ ಆರ್ಗನೈಸರ್ ಆರೆನಲ್ಲಿ ಎತ್ತೊಂದು ಪೋಯರ ಬತ್ತೇರು ಗೈಸ್ ಮೇರು ಬರತ್ತೀರು ಎತ್ತೊಂದು ಬತ್ತೀರು ಬಾರಿ ಬಂಗಡಿ ಎತ್ತೀನಿ ಬರ್ಪೂಜಿ ಬಂದೇನದಿತ್ತೆ ಇಡೀ ಫುಲ್ಲು ಬಸ್ ಇಜ್ಜಂದೆ ಬರ್ಸ ಬತ್ತದು ಈ ತೊಟ್ಟೆ ಬತ್ತೊಂದು ರಾಮ ಫೈನಲಿ ರೀಚ್ ಆಯ ನಾನು ಬೊಕ್ಕ ಮನ್ಪೆ ವ್ಲಾಗ್ ಗೈಸ್ ಇಂಥ ಈವೆಂಟ್ ಆಂಡ್ ಅಣ್ಣೆ ಬೈದೆ ಒಟ್ಟಿಗುಲ್ಲ ಎಣ್ಣೆ ಎಲೆತೊಂದು ಪೇರು ಬೈದೆ ಉಪ್ಪಿನಂಗಡಿಗೆ ಇದು ಮನಸ್ಸಿಗೆ ಪೋಂದಿಲ್ಲ ಬಾರಿ ಗಮ್ಮತ್ತ ಆಂಡ್ ಇಂಕ ಉಪ್ಪಿನಂಗಡಿ ಮುಕ್ಲ ಪ್ಲೇಸ್ ಗೊತ್ತು ಜೆಂಕ್ ಬಾರಿ ಒಂಜಿ ಎನರ್ಜೆಟಿಕ್ ಆಡಿಯನ್ಸ್ ಇತ್ತೇರು ಮುಲ್ಪ ಖುಷಿ ಆಂಡ್ ಮಸ್ತ್ ಈತ ಎಂಕ್ ಜಾಲಿ ಒಲ್ಪಲ ಆದಿಜ್ಜಾಂಡಿ ಎಂಕ್ಲ ಜಾಲಿ ಆಂಡ್ ಅಕ್ಲಿಗ್ಲ ಜಾಲಿ ಆಂಡ್ ಅಂಚಿದ ಮನಸ್ಸಿಗೆ ಪೋಂದಿಲ್ಲ ಬಲೆ ಪೋಕ ತೆಪ್ಪಿಯಾ ಮುಕ್ಕಲ್ನ ಸೋಡ ಸರ್ಬತ್ತಕ್ಲನ ಅಂಚನ್ ಹಾಂ ಆದಾಂಡು ಬೆಟ್ ಆರ್ಟ್ಸ್ ಬತ್ತಂದು ಎಂಕಲ್ ಪಿದಾಡ್ನಿ ಈವೆಂಟ್ ಮಸ್ತ್ ಗಮ್ಮತ್ತು ಆದಿತ್ತಂಡು ಎಂಕ್ಲ ಖುಷಿ ಆಂಡ್ ಅಕ್ಲಿಗ್ಲ ಖುಷಿ ಆಂಡ್ ಅಂಚಾದ ಎಂಕಲ್ ನಾನು ಇಲ್ಲಡೆ ಪೋಪುಂಡು ಗಂಟೆ 10:30 ನಾನು ಎತ್ತಿನಾಗ ಪದಾಡ ಚಾನ್ಸಸ್ ಉಂಟು ಅಪ್ಪನ ರೋಡ್ ಅಂಚು ಉಂಡು ಮುಲ್ತ ಸೊ ಇಂಥ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆಂಡ್ ಪಂದಿ ಅನ್ನುವೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಲೈಕ್ ಶೇರ್ ಆ್ಯಂಡ್ ಕಮೆಂಟ್ ಅಂಚನೆ ಪಸ್ತು ಒಂದರಡ ಮರಪಂದು ಸಬ್ಸ್ಕ್ರೈಬ್ ಮಾಡಲಿ ತಿಕ್ಕ ನನಗೆಲ್ಲದ ಬ್ಲಾಗ್